ತುಂಡೆ ಇಂಕ ಅಭ್ಯಾಸ ಉಂಟು ಗಡಿ ಗಡಿ ವರ್ಷ ವರ್ಷ ಊರಿಗೆ ತೇರಿಗೆ ಬರ್ರೆ ಭೂತ ಪೂಜೆಗೆ ಬರ್ರೆ ನಾಗದೇವರನ ಪೂಜೆಗೆ ಬರ್ರೆ ಅಂದು ಪ್ರತಿ ವರ್ಷ ದೇವಣ್ಣೆ ಅಂಕುಲು ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ಪೋಪರ್ ಆಯ್ಕೆ ಆಯ್ಕೆ ಒಂದು ಮನಸ್ಸು ಹಣ್ಣು ಪಾಪ ಎಂಕ್ ಪೋಡಿಂದು ಇನಿ ಆಯ್ನ ಫಸ್ಟ್ ಪ್ರಿಂಟ್ ದ ಚೆಕ್ಲ ಉಂಡು ಬೈಯಾಡು ಆಯ್ಕೆ ಆತ್ರೆ ಎಂಕುಲು ಆಯ್ ಮನಸ್ಸು ಹಣ್ಣು ಆಶೀರ್ವಾದ ಗೆತ್ತೊಂದು ಪೋಡಿಂದು ದೇವಿ ಮಾನ ದುರ್ಗಾ ಪರಮೇಶ್ವರ್ ಎಂಕುಲ್ ಪ್ರತಿ ವರ್ಷ ಪೋಂದುಲ್ಲ ಕಂಡಾಪಟ್ಟೆ ಸಪೋರ್ಟ್ ತಿಕ್ಕಿದ್ದು ಎಪ್ಪಲ ದೇವಿನ ವಾ ಪರಿಸ್ಥಿತಿ ಇಡ್ಲ ಎಂಕ್ ಎಪ್ಪಲ ಭಂಗ ಆತಜಿ ಒಂಜಿ ಫ್ರೈಡೇ ಅನ್ನೋ ಪಿಕ್ಚರ್ ನಡದಿಜಿಡಲ ಆರ್ ಎಂಕ್ ತಾಕತ್ ಕೊಡ್ದು ಏನನ್ ಪೊರ್ಲುಟ್ ಸೆಟಲ್ ಮಲ್ದೇರು ಪಪ್ಪಾಗ ತೀರಂದೆ ಪುನಾಗ 4 ವರ್ಷ ಫಿಲ್ಮ್ ಲೈನ್ ಬುಡ್ರೆಲ್ಲ ಬುಡ್ತೆ 2-3 ವರ್ಷ ಫಿಲ್ಮ್ಸ್ ಮಲ್ಪರ್ಲ ಮಲ್ದಿಜಿ ಇತ್ತ ಮಲ್ಪರ ಶುರು ಮಲ್ದೆ ಮಾತ್ರ ಆರ್ ಎನ್ನ ಪೊಸಿಷನ್ ಅಂಚೆನೇ ದೀತೇರಿ ಎನ್ನ ರೆಸ್ಪೆಕ್ಟ್ ಅಂಚೆನೇ ದೀತೇರಿ ಇಡೆ ಬತ್ತದು ಆಹನಗಾತ್ರ ಇನಿ ಆಶೀರ್ವಾದ ಗೆತ್ತೊಂದು ಪಿರಪೋಪಿ ನಿಖಲ್ನ ಸಪೋರ್ಟ್ ಎಂಕ್ ನಮ್ಮ ತುಳುನಾಡಿನ ಸಪೋರ್ಟು ಇಂಡಿಯೋಡು ಓಲ್ ಎತ್ತಂಡ ಕಂಡಾಪಟ್ಟೆ ತಿಕ್ಕಿದೆ ಎನ್ನ ಫಸ್ಟ್ ಫಿಲ್ಮ್ ಇಡ್ಲ ಆ್ಯಸ್ ಎನ್ ಆ್ಯಕ್ಟರ್ ಏನು ಆ್ಯಕ್ಟಿಂಗ್ ಬೊಕ್ಕ ಕಲ್ತೀನಿ ಮಾತ್ರ ಪ್ರೀತಿ ಈತ್ ತಿಕ್ಕಿದ್ದೀನಿ ಅಂಕ್ ಆ್ಯಸ್ ಎನ್ ಆ್ಯಕ್ಷನ್ ಹೀರೋ ಸೊ ಐ ಎಕ್ಸ್ಪೆಕ್ಟ್ ದಟ್ ನಿಖಲ್ನೆಲ್ಲ ಬ್ಲೆಸ್ಸಿಂಗ್ ಆಹಾನಿಗೆ ತಿಕ್ಕೊಡುಂದುಂಡು ಬಸ್ ಆತೆ ಬಾಕಿ ಥರ್ಡ್ ರಿಲೀಸ್ ಉಂಡು ಇತೋಡ್ತಾಂಡಲ್ಲ ಅಪ್ರಿಸಿಯೇಷನ್ ಆಗ್ತೀನಿ ಲೈಕ್ ವಿ ಆಲ್ವೇಸ್ ಸೇ ಫಿಂಗರ್ಸ್ ಕ್ರಾಸ್ಡ್ ಆ್ಯಂಡ್ ವಿ ಆರ್ ಹೋಪಿಂಗ್ ಫಾರ್ ದ ಬೆಸ್ಟ್